ಪ್ಲೀಸ್ ಸಬ್ಸ್ಕ್ರೈಬ್ ಶೇರ್ ಕಮೆಂಟ್ ಮಾಡಿ ಸಪೋರ್ಟ್ ಮಾಡಿ ನಮ್ಮ ಹಾಯ್ ಮಂಪುಲಿ ಹಾಯ್ ಐ ಲವ್ ಯು ಬನ್ನಿ ಬರ್ರೆ ಪಲ್ಲೆ ಮಾಡಿ ಐ ಲವ್ ಯು ಸ್ವಾಮಿ ದೇವರ ದಾಲತ ಅದು ಬಾತಿರೋದು ರಂಡಲ ಕದ್ರಿ ಪಾರ್ಕ್ ಇತ್ತಂಡೆ ಈ ವಿಡಿಯೋ ತೂಂದಿತ್ತಲ್ಲ ಪ್ಲೀಸ್ ಎಂಕ್ಲಂ ಬರ್ತದೆ ಇಲ್ಲಡೆ ಅವು ಕೊಡೆ ರಿಟರ್ನ್ ಮಾಡ್ತೀವಿ ಸ್ವಲ್ಪ ನಮ್ಮ ಎಂಚಿನ ಫೋಟೋ ಶೂಟ್ ಸರ್ ನಾವು ಒಳಗೆ ಇದ್ದೇವೆ ಎಲ್ಲಿದ್ದೀರಿ ನೀವು ಬನ್ನಿ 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 ನಾವು ಎಂಟ್ರೆನ್ಸ್ ಅಲ್ಲಿ ನಿಮಗೆ ಕಾಯ್ತಾ ಇದ್ದೇವೆ ಹೌದೌದು ಸ್ವಾಗತ ಮಾಡಲಿಕ್ಕೆ ನಿಂತಿದ್ದೇವೆ ಬನ್ನಿ ಏರೆ ಫೋನ್ ಅನ್ನು ಗೊತ್ತನೆ ನನ್ನ ಫ್ರೆಂಡ್ ನಕ್ಕಲ್ಲ ನೀನು ಮೀಟ್ ಆಯ್ರೆ ಸೊ ಅಂಚ ಅದು ಮಸ್ತ್ ಟೈಮ್ ಹೊಡೆದು ಬಕ್ಕ ಇನಿ ಅಕ್ಕಳು ಬರ್ಪೀರು ಅಂಚ ಅದು ಕಾತೊಂದಿಲ್ಲ ಓಲ್ ಪಂಡ ಕದ್ರಿ ಪಾರ್ಕ್ ಟೈಮ್ ಬರ್ತದೆ 11 ಗಂಟೆ ಅಂಡ್ ಕರೆಕ್ಟ್ 11 ಗಂಟೆಗೆ ಬರೋಡು ಬಂತೀರ ಅಂಚ ಅದು 11 ಗಂಟೆ ಒಂದು 5 ನಿಮಿಷ ದುಂಬೆ ಬತ್ತು ರೀಚ್ ಆತ ಸೊ ಅಕ್ಕಲ್ಲ ಬರೋದಿಲ್ಲೇರು ಐತೆ ಹೆಂಗ ಒಂದು 2 ಫ್ರೆಂಡ್ಸ್ ನಾವು ಮಿಸ್ ಆಯ್ರು ಇನಿ ಜೇರು ಬ್ಯುಸಿಲೇರ್ಗೆ ತುಕ ಸೊ ಇನ್ನಿತ್ತ ಡೇ ಎಂಚ ಪೋಪ್ಲೆಗೆ ಫ್ರೆಂಡ್ಶಿಪ್ ಡೇ ಅಂದ್ರೆ ಹೆಂಗೆ ಗೊತ್ತೇ ಇಜ್ಜಿ ಅಂಚಾದಿ ಫ್ರೆಂಡ್ಶಿಪ್ ಡೇಗೆ ನಮ್ಮ ಒಂದು ಮೀಟ್ ಹಾಕ ಬಂದು ಸೊ ತೂಕ ಇನ್ನಿತ್ತ ಒಂದು ಡೇ ಎಂಚಪ್ಪನ್ ಬಂದು ಒಂಚೂರು ಎಂಜಾಯ್ ಮಾಡ್ತದ ಒಂಜು ವಾರದಿಂದ ಸ್ಟಾರ್ಟ್ ಮಂದಿರು ನಮ್ಮ ಮೀಟಾಕ ಬಂದು ಸೊ ಫ್ರೆಂಡ್ಶಿಪ್ ಡೇ ಉಂಡು ಸಂಡೇ ಅಂಚಾದ ಆ ದಿನನೇ ಮೀಟಾಕ ಬಂದು ಪ್ಲ್ಯಾನ್ ಮಂದಿತ್ತೇರು 11 ಗಂಟೆಗನೇ ಕರೆಕ್ಟ್ ತಿಕ್ಕಗ ಬಂದು ಎಂಕುಲ್ ಬಕ್ಕ ಚಾಯ್ಸ್ ಮಂದಿನ ಕದ್ರಿ ಪಾರ್ಕ್ ದಯಪಂಡ ಕದ್ರಿ ಪಾರ್ಕ್ ನಮ್ಮ ಕುಲ್ಲೊಂದೊಂಚೂರು ಮಸ್ತ್ ಪಾತಿರೋಲಿ ಬಕ್ಕ ಜೋಕ್ಲೆಗ್ಲ ಅಲ್ಪ ಗೊಬ್ಬರ ಮಾತ ಇಂಚ ಸ್ಲೈಡ್ಸ್ ಮಾತ ಒಪ್ಪಣದ ಅಂಚಾದ ಕದ್ರಿ ಪಾರ್ಕ್ನೇ ಚೂಸ್ ಮಾಡ್ತೀನಿ ಪುಣ್ಯಾಗ ಇನ್ನು ಬರ್ಸಲ್ ಇಜ್ಜಿ ದೊಂಬುಂಡು ಎಡ್ಡೆ ಅಂಚಾದ ಜೋಕ್ಲೆಗಳ ಗೊಬ್ಬರ ಮತ್ತು ಎಡ್ಡೆತ ಮುಲ್ಪ ಬಂದು ಎಂಕಲು ಕದ್ರಿ ಪಾರ್ಕ್ ಬರ್ತೀನಿ ತೂಕ ಇನ್ನಿತ ಎಂಚ ಪೋಪುಂಡು ಇನ್ನಿತ ಡೇ ಬಂದು ಮಸ್ತ್ ಖುಷಿ ಒಂದುಂಡು ಮಾತೆಲ್ಲ ಮೀಟ್ ಅನ್ನಾಗ ಸೊ ಓಕೆ ತೂಕ ಒಟ್ಟರಾಜಿ ದೊಪ್ಪಲಿ ಅಲ್ಲಿ ಇಂಚ ಪಾತೊಂದು ಅವಳು ಇಲ್ಲಿ ತೂಂದು ಲಲಿತ ಅಲ್ಪ ವೀಡಿಯೋ ಸ್ಟಾರ್ಟ್ ಸೊ ಪತ್ಲಂಪುರ ಬತ್ತುಂಡು ಪೂರೆಲ್ಲ ರೀಚ್ ಆಯ್ಯರು ಅಲ್ಲಿ ಹಾಯ್ ಮನ್ಪುಲಿ ಹಾಯ್ ವಿದ್ಯಾ ಹಾಯ್ ಮನ್ಪುಲಿ ಹಾಯ್ ಮನ್ಪು ಧರ್ಮಗಿ ಇರೇ ಮೌಲ್ಯಕ್ಕನ ಗುರ್ತುಂಡೆ ವೃದ್ಧಿ ಇಜ್ಜ ನೂಕೆರ ತೀರುಜಿಗೆ ಜೋಕುಲ ಕಲ್ವೆರ್ಲಕ ತೂ ಕಾಲ್ ಮೇಲೆ ಅಲ್ಲೇ ಬತ್ತಲ್ಲಿಯೇ ಪಾಪ ಬಲೆ ಬಾಬಾ ಬತ್ತಾನ ಚೋನಿ ಯಾನಿರೆ ಕಾಲ್ ಮನ್ಪುವೆ ಐ ಲವ್ ಯು ಪನೋಡು ಸೊ ನಮ್ಮ ಇತ್ತೆ ಸರ್ಪ್ರೈಸ್ ಅದು ನಮ್ಮ ಹಸ್ಬೆಂಡ್ ಅಲ್ಲಿ ಕಾಲ್ ಮಾಡ್ತಿಲ್ಲ ಸೊ ಇಂಚಿದ್ದು ನಮ್ಮ ಐ ಲವ್ ಯು ಅಂತೀನಿ ಅಂಚಿದ್ದು ದಾದ ರೆಸ್ಪಾನ್ಸ್ ಬರ್ಕೊಂಡು ಗೊತ್ತಿದ್ದಿ ಸೊ ಒಂದು ನಾರ್ಮಲ್ ಆದ ಮಾತ್ರ ರೀಲ್ಸ್ ಟ್ರೆಂಡಿಂಗ್ ಆಗೋದಿತ್ತು ನಂಚನಿ ತೆಂಕೊಲ್ಲರ ಟ್ರೈ ಮಾಡ್ತದ ರೆಡಿಯಾ ಸ್ವಾಮಿ ಪರಗಜ್ಜ ಎಡ್ಡೆಡು ಮಾತಿರ್ಲೇ ಸ್ಟಾರ್ಟಿಂಗ್ ಭಾವನವರಿಂದ ಸ್ಟಾರ್ಟ್ ಆಗಲಿದೆ ಇವತ್ತು ಇವರ ಕಾಲು ಅಬ್ರಾಡ್ಗೆ ಹೋಗ್ತಾ ಇದೆ ಗೊತ್ತಿಲ್ಲ ಸೌಂಡ್ ನೋಡಿಲ್ಲ ಅರೆ ಟೆನ್ಷನ್ ಆಡಿ ಜೋರ್ದಿಲ್ಲ ಸ್ಪೀಕರ್ ಆನ್ ಮಾಡ್ಕೊಡತ್ತೆ ಜೋರ್ದಿ ಓಡು ಸ್ಪೀಕರ್ದಿ ಓಡು ಬಕ ವಾಲ್ಯೂಮ್ ಜೋರ್ದಿ ಓಡು ಅತ್ತವು
ಹಲೋ ಹಾಂ ಬಿಸಿ ಇಲ್ಲ ರೇ ಅಭಿ ಐ ಲವ್ ಯು ಸತ್ಯ ಅಭಿ ಐ ಲವ್ ಯು ಏತು ಕಾಸು ಕಡಪ ನೋಡು ಓಕೆ ಬಾಯ್ ದಾದ ಬನ್ನಿ ಪಂಡರತ್ತ ಕುದುರೆ ಐ ಲವ್ ದಾದೆ ಕುದುರೆ ಐ ಲವ್ ಕುದುರೆ ಐ ಲವ್ ಯುಗೆ ಹೌಸ್ ಕೇಂದ್ರ ಆಫ್ ಮಾಡ್ತು ಇತೆ ಅವು ಪಣ ಎಂಕಲಿಗೆ ಜೋರು ಕೇಂದ್ರ ಜೊತೆ ಮಲ್ಲೆ ಜಿತಕ ಎಷ್ಟು ನಿಶ್ಚಿತ ಕೈ ಅರ್ನ ಕೋಲ್ ಗೊತ್ತಾಂಡೆ ಅರ್ನ ಗೊತ್ತಾಂಡತ್ತ ನನ್ನೂರು ರೂಪಾಯಿ ಸರಿ ಅದು ಕುಡರ ಮಾಡ್ಬೋದ ಬರಬೋದಿಲ್ಲ ಗಿಂಜ ಐ ಲವ್ ಯು ಅಷ್ಟ ಅಷ್ಟ ನೆಕ್ಸ್ಟ್ ನೆಕ್ಸ್ಟ್ ಮೇರೆ ಕಾಲ್ ತಿಪ್ಪನ ಡೌಟ್ ಅವು ಏನ್ ಮಲ್ಪುನು ಬಿಸಿ ಇತ್ತನೆ ಅಲ್ಲ ಚೋಣಿ ಅವಳು ಪತ್ತಿ ಓಲು ತಗೊಂಡಿಲ್ಲ ಕರೆಕ್ಟ್ ಅದು ಕೈತಲ್ ಕೈತಲ್ ಬಲ್ಲ ಅಂತ ಹಲೋ ಮಾಗು ಯಾರು ಐ ಲವ್ ಯು ಪಂಡತ್ ಐ ಲವ್ ಯು ಈ ಧೀರ ಹೊರಗೆ ನೆಕ್ಸ್ಟ್ ಎನ್ನ ಭಯಂಕರ ರೆಸ್ಪಾನ್ಸ್ ಪಂಡ್ರ ಜೈಗ ಮೇರ್ ಪಡಿ ಟೆಂಪಲ್ ಇರಲಿದ್ದು ಮೀಟಿಂಗ್ ಇದು ಟೆಂಪಲ್ ಮೀಟಿಂಗ್ ಇರಲಿ ಸರಿ ಬರ್ಕೊಡೋದು ಹಲೋ ಐ ಲವ್ ಯು ಐ ಲವ್ ಯು ಬನ್ನಿ ಬರ್ರೆ ಪಲ್ಲೆ ಮಾಡ ಐ ಲವ್ ಯುಗೆ ಐ ಲವ್ ಯು ಮುನ್ಪುರ ಪಾರ್ಕ್ ಇಡ್ಪುರ ಕೆಲವು ಜೋಡಿಲೆ ಅಂತ ನೆನಪಾಡ ಕೇನುಜಿ ಅದ ಮಕ್ಕಳುಂಟು ಮರ ನಿಗಳು ಪೂರ ಮಂತ್ಲಿ ಸಂದೇಶ ಐ ಲವ್ ಯು ಬನ್ನಿ ಪಾಪ ಐ ಲವ್ ಯು ಪಿರ ಕೇಂದ್ರ ತೊಂದು ಮಾರ ಆಡದ ಆಡದ ಸೋದರ ಪೊಯ್ ಪೊಯ್ ಎನ್ನ ಇಜ್ಜಿ ಎನ್ನ ಮನ್ ಪೂಜೆನು ಸ್ವಾಮಿ ದೇವರ ದಾಲತ ಅದು ಬಾತಿರೋದು ಸ್ಪೀಕರ್ ಈತೆಪ್ಪು ಹಲೋ ಐ ಲವ್ ಯು ಐ ಲವ್ ಯು ಐ ಲವ್ ಯು ಪಲ್ಲೆ ಮಾರಂಜಿ ಪಿರ್ರ ಕರ್ಮ ಪ್ರೋಗ್ರಾಮ್ ಪಲ್ಲೆ ಜೋರು ಮೈಕದ ತಂದು ಐ ಲವ್ ಯು ಆರ್ ಕಟ್ ಯಾ ಬಂಡಿ ಜನ ಆರ್ ಮೀಟಿಂಗ್ ಇಡಲಿರಂತ ಅರ್ನರೆ ಆವಾವ್ಗೆ ಈತೆ ಮಕ್ಕ ರಾತಿನಿ ಮಾರೆ ಮೊಕನ ಕುದ್ರೆ ಐ ಲವ್ ಯುಗೆ ಅದಕ್ಕೆ ಇದಕ್ಕೆ ಬಂದಾರ ಅರ್ನ ಅಡ್ಡಾತುಂಡು ಪೂರ ಪಲ್ಲಿ ಟ್ರೈನ್ ಅಂದೆ ನೀವು ಪಕ್ಕಡ ಒಂದು ಟೈಮ್ ಪಾಸ್ ಫನ್ ಇತ್ತುಂಡು ಓಕೆ ನಾನು ನೆಕ್ಸ್ಟ್ ಅದ ಓಕೆ ಫುಲ್ ಫನ್ ಇತ್ತುಂಡು ಒಂದೊಂಜಿ ಟ್ರೆಂಡಿಂಗ್ ರೀಲ್ಸ್ ಪಾತ ಒಂದೊಂಜಿ ಹಸ್ಬೆಂಡ್ ನಕ್ಲೆ ಕಾಲ್ ಮಂತೀನಿ ಅಲ್ಪರ್ದ ಬರ್ಪಿನ ರೆಸ್ಪಾನ್ಸ್ ಏಂದು ತಿಳಿಕೆ ಬತ್ತುಂಡು ಜೋರು ಒಟ್ರಾಶಿ ಮಸ್ತ್ ಎಂಜಾಯ್ ಮಂತ ಮೆಮೊರೀಸ್ಗೆ ಉಪ್ಪಡ್ ಬಂದು ವೀಡಿಯೋಲ ಮಂತದು ಮಂತೀನಿ ಅವೆಲ್ಲ ನಿಕ್ಲೆ ಡೇನು ಶೇರ್ ಮಂತೆ ಸೊ ಇಷ್ಟ ಒಂಜಿ ಲೈಕ್ ಮಂತ್ಲೆ ಒಂಚೂರು ದಾಲೆ ಜಿಫ್ಟ್ ಪಕ್ಕ ಟೈಮ್ ಪಾಸ್ ಆತೆ ಪಕ್ಕ ನಮ್ಮ ಈ ರೀಲ್ಸ್ ಫೋಟೋಸ್ ಮತ್ತು ಗೊತ್ತುನತ್ತ ಅವು ನಮ್ಮ ಓಡೆ ಪೋಂಡಲ್ಲ ಸುಮಾರು ಟೈಮ್ ಅಲ್ಪನೆ ನಮ್ಮ ಸ್ಪೆಂಡ್ ಮಂತ್ವ ಸ್ವಲ್ಪ ನಮ್ಮ ಎಂಚಿನ ಫೋಟೋಶೂಟು ಸೊ ಗಮ್ಮತ್ತಾಂಡು ಲಾಸ್ಟ್ ನಮ್ಮ ನನ್ನ ಪೋಪಿನಿ
ಟ್ರೈನ್ ಹಾಲಾತಂದ ಜನ ಟ್ರೈನ್ ಹಿಡ್ಕೋತರು ದಾದಾ ಫೋಟೋಶೂಟ್ ಮುಗಿದಿಜಿ ಅವ ಒಂದುಂಡು ಮಗನ ಅದೇ ತುಲೇವಾ ನಮ್ಮನೆ ಪುರ ಫೋಟೋಶೂಟ್ ವಾ ಪೋಸ್ ಫೋಟೋಶೂಟ್ ಓ ಸ್ಟಾರ್ಟ್ ಮಾಡ್ದೆ ನಿಕ್ಲು ಪೂರ ಸಪೋರ್ಟ್ ಮನ್ಪೋಡು ಆಯ್ನ ಅದು ಶೇರ್ ಮನ್ಪಿಲೆ ಆಲ್ ದ ಥ್ಯಾಂಕ್ ಯು ಥ್ಯಾಂಕ್ಸ್ ನಿಕ್ಲ ಸಪೋರ್ಟ್ ಮನ್ಪಿಲೆ ಕೊಡು ಆಂಟಿಗೆ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಸೊ ಅಂಚ ನಿಕ್ಲ ಸಪೋರ್ಟ್ ಮನ್ಪಿಲೆ ಇಲ್ಲಿ ಒಂಜಿ ಸ್ಟಾರ್ಟ್ ಮಂದೆ ವ್ಯಾಪಾರನು ಸಕ್ಸಸ್ ಆಪುಲಾಗ ತುಲೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಶೇರ್ ಕಮೆಂಟ್ ಮಾಡಿ ಸಪೋರ್ಟ್ ಮಾಡಿ ನಮ್ಮ ಸಂಧ್ಯಾಗೆ ಸೊ ಸೂಪರ್ ಖುಷಿ ಅಂಡಿ ನೀ ಎಂಕುಲು ಮುಕ್ಕುಲು ಪರ ತಿಕ್ಕದು ಲಾಸ್ಟ್ ಮುಕ್ಕುಲು ತಿಕ್ಕದೀನಿ ಬಾಲ್ದು ತೊಟ್ಟಿಲ್ ಪಾಡ್ಲಿಕ್ಕೆ ಬೈದಿನತೆ ಬಕ್ಕ ಮೀಟ್ ಹಚ್ಚತೆ ಎನ್ನ ಬಾಲ್ದ ದಿತ್ಯನ ಇಲ್ಲಾಗಿ ಬೈದು ನಿಕುಲಡೆ ಸೊ ಪಕ್ಕ ಎಂಗುಲು ಮೀಟ್ ಆದಿತ್ತು ಫೋನ್ ಹಿಡಿತ್ತು ಚಾಟಿಂಗ್ ಮೇರ್ ನಾವು ಇಜ್ಜಿ ಫೋನ್ ಇಡ್ಲಿ ಇಜ್ಜಿ ಮೇರಾಡಲ್ಲ ಪುರ್ಪ ಗೊಂಜಿ ಮೆಸೇಜ್ ಅನ್ಪೇರು ಬಕ್ಕ ನಿಶ್ಚಿತನೊಂಜಿ ಲಾಸ್ಟ್ ವರ ಕಾಲ್ ಇತ್ತು ನಾ ಪಾಗ ಪರೈಕ ಪಕ್ಕ ನಮ್ಮ ಕಾಂಟ್ಯಾಕ್ಟ್ ಬರಾತಿಜ್ಜ ಬಟ್ ಇನಿ ತಿಕ್ಕದು ಖುಷಿ ಅಂಡ್ ಸೊ ಮೆಮೊರೇಬಲ್ ಡೇ ಎಂಕುಲು ಖುಷಿ ಅಂಬುದು ಏ ಪಾಡಲು ರೆಂಚ ಮೀಟ್ ಆನಾಗ ಅದೇ ಲಾಸ್ಟ್ ಟೈಮ್ ಮೇರ್ನ ಇಲ್ಲಾಡು ಮಸ್ತ್ ಎಂಜಾಯ್ ಮಂದ ಖುಷಿ ಆತಳು ಅವು ನೆನೆ ಇತ್ತೆಲ್ಲ ಅಂಚ ಇಲ್ಲ ಕೇಳ್ಬೋತೀನಿ ಮೊಕನ ಫ್ರೆಂಡ್ಶಿಪ್ ಎಂಗ್ಲೇ ಸ್ಟಾರ್ಟ್ ಆತೀನಿ ಒಂದು ಸದಾ ನೆನ್ಮೋರ್ಷ ಅನ್ನದೆ ಸೊ 8 ಇಯರ್ಸ್ ಆಂಡ್ ಬಂಜಿದಿತ್ತೆ ಎಂಕಷ್ಟು ಫ್ರೆಂಡ್ಶಿಪ್ ಡೇ ಸ್ಟಾರ್ಟ್ ಆದಿಲಿ ಎಂಕನ 8 ವರ್ಷ ಸ್ಟಾರ್ಟ್ ಆದಿಲಿ ಎಂಕನ ಒಂಜಿ ಬ್ಯೂಟಿಷಿಯನ್ ಕ್ಲಾಸ್ ಮೂಜಿ ತಿಂಗಳ್ದ ಕೋರ್ಸುಡು ಅರೆ ಮೂಜಿ ತಿಂಗಳ್ದ ಬ್ಯೂಟಿಷಿಯನ್ ಇಯರ್ ಲಾತ್ಜ ಫ್ರೆಂಡ್ಶಿಪ್ ಒಂಜಿ ಗಟ್ಟಿ ಮಂದ ಫ್ರೆಂಡ್ಶಿಪ್ ಕಟ್ಟಿ ಮಂದ ಬ್ಯೂಟಿಷಿಯನ್ ಮಂದಿಜ ಬ್ಯೂಟಿಷಿಯನ್ ಕೆಪಿಟಿ ಪೂರ ಮಲ್ದ ಕೆಪಿಟಿ ಕಲ್ದ ಪೂರ ಮಲ್ತಿನಿ ಫ್ರೆಂಡ್ಶಿಪ್ ಕಲ್ತಿನಿ ಝೀರೋ ನಮ್ಮಕ್ಕೆ ಮೇಕಪ್ ಮಾಡ್ತಾರೆ ಜೋಕ್ಲೆ ಸೊ ಅಂಚಕ್ಕೆ ಖುಷಿ ಅಂಡ್ ನಮ್ಮ ನೆಕ್ಸ್ಟ್ ಪಯಣ ಇಲ್ಲಿಗೆ ನಮ್ಮದು ನನ್ನ ಹೊಟ್ಟೆಗೆ ಏನಾದರೂ ಹಾಕುವ ಅಂತ ಓಡೆ ಪಪ್ಪಿನೊಂದು ಗೊತ್ತಿದೆ ಅಜಿಲಿ ಅವೇ ಬಗೀರ್ ಗಜಲಿ ಬರ್ಚು ಬಂದಲ್ಗೆ ಅವಳಿಗೆ ಒಂದು ಗೊತ್ತಿದ್ದಾನೆ ಅಂತ ತೋಜಾಯ ಬಾರಿ ಖುಷಿ ಅಲ್ಲ ಓಲಂದು ಗೊತ್ತಿದ್ದು ಓಲವು ನಡ್ಚೆ ಕೋಪಿನ ಸಿಟಿ ಸೆಂಟರ್ ಇಜ್ಜಿ ಹೊಂಡ ಹೋಗಿತ್ತೆ ನಮ್ಮ ಮುನಿಯರ ಬಂದು ಕೊಡದೆ ತಂದು ನಮ್ದು ಇನಾಗ್ರೇಷನ್ ಅಂತ ಕುಂತಿಲ್ಲ ಒರಿಯೋರಿ ಪೋಡು ரெண்டு ஜன ஆபுச்சு போச்சு ஐ ஓடி விட்டா டர்னா பின் ஐ டர்னா வந்து இல்லல்பா ಎಂಟ್ರಿ ಆಣವಲ್ಲ ಇದಲ್ಲ ಒಂಚು ಕೊಡೆ ಮಿಸ್ ಆಡಿ ಯಾನು ಮುರಣಿ ಆತು ಬಂಗಡ್ ಬೋಂದು ಕೊಡೆ ಎಂಕಲ್ ಕೊಟೆ ದಪ್ಪನೆಟ್ಟು ಬಿಸಿ ಮೂರು ಕೊಡೆ ಮಿಸ್ ಆಂಡು ಬಾರಿ ಬೇಜಾರಾಬುಂಡು ಈ ದೊಂಬುಗು ಕೂಡ ಬರ್ಸಪ್ಪ ಬೈಜಿ ಬಟ್ ದೊಂಬುಗು ಪೋಡತ್ತ ಮೂಲೆ ದೀನಿ ಮಾರೆ ಫೋಟೋ ದಪ್ಪುನಾಗ ಕೊಡೆ ಮಿಸ್ ಆಂಡು ಒಂಜಿ ಬಾರಿ ಬೇಜಾರಾಪು ನಿಕುಲೇರ್ ರಂಡಲ ಕದ್ರಿ ಪಾರ್ಕ್ ಇತ್ತಂಡೆ ಈ ವಿಡಿಯೋ ತೂಂದಿತ್ತಲ್ಲ ಪ್ಲೀಸ್ ಎಂಕ್ಲ ಬರ್ತದೆ ಇಲ್ಲಡೆ ಅವು ಕೊಡೆ ರಿಟರ್ನ್ ಮಾಡ್ತೀವಿ ಪ್ಲೀಸ್ ಟಿವಿ 9 ಜೊತೆ ಕ್ಯಾಮರಾಮ್ಯಾನ್ ಜೊತೆ ಎಂಚಿನ ಕೊಡೆ ಬೋಂಡು ಒಳ್ಳೆ ಏರು ನಿನ್ನ ಕೊಡೆ ಪಾತೊಂದು ಬರ್ತೆ ಇಲ್ಲ ಮಟ ನಾಡೊಂದು ಅಂಡ ಬೇಜಾರಾಬುಂಡು ಕೊಡೆ ಬೋಂಡು ಒಯ್
ಓಕೆ ಎನ್ನು ಒಂಜಿ ಕೊಡೆಲ ಮಿಸ್ ಆಂಡ್ ಒಂಜಿ 11 ಗಂಟೆಗೆ ಆನಗ ಫಸ್ಟ್ ಮೀಟ್ ಆನಗನೆ ಕಾಂಡೆ ಅಲ್ಪ ಬನ್ನಗನೆ ಅಲ್ಪ ದೀತಿನಿ ಕಂಬದ ಅಲ್ಪ ಕೊಡೆನು ಹೊರಗದು ಅವು ಕೊಡೆತ ಬಕ್ಕ ನೆನೆಪೇ ಇಜ್ಜಿ ಅಕುಲು ತಿಕ್ಕುನ ಒಂಜಿ ಖುಷಿಲ ಬಕ್ಕ ಫೋಟೋಸು ಅವು ಒಂದು ಪಾತೆರ್ದು ಬುರಾನಗ ಪಿದೈ ಬತ್ತದ ಇಡೆಮುಟ ನಡತೊಂದು ಬನ್ನಿಟ್ಟಲ್ಲ ಕೊಡೆತ ನೆನೆಪಿಜ್ಜಿ ಬಕ್ಕನಗ ಕೊಡೆ ನೆನೆಪಾಯಿನಿ ರಿಟರ್ನ್ ಪೋದು ತೂಕ ಅಲ್ಪ ಉಪ್ಪು ಇತ್ತನ ಕನಕ ಬಂದು ಪೋಯಿನಿ ಬಟ್ ಅಲ್ಪ ಕೊಡೆನೆ ಇಜ್ಜಿ ಏರ ಪತ್ತೊಂದು ಪೋತೀರು ಸೊ ಎಂಕುಲು ಪಿರ ಬನ್ನಾಗ ಮೌಲ್ಯಗಲ ಬಚ್ಚಿದು ನೈಕ್ ಪಿರ ಎಂಕುಲು ರಿಕ್ಷಾಡ್ ಬತ್ತ ಆಂಡ ಅಕುಲು ಎಂಕ್ಲೇನು ಮುಲ್ಪ ಕಾತೋ ಒಂದೇ ಇತ್ತೇರು ಅಂಚ ಸೊ ಈ ವಿಡಿಯೋ ನೆಕ್ಸ್ಟ್ ವಿಡಿಯೋ ನಾನು ಯಾನು ಲೆಂತಿ ಆಪುಂಡು ಅಂಚಾದ ಯಾನು ಅವೇನು ನೆಕ್ಸ್ಟ್ ಪಾರ್ಟಡ್ ಯಾನು ಶೇರ್ ಮನ್ಪುವೆ ಕಂಟಿನ್ಯೂ ಉಪ್ಪುಂಡು ವಿಡಿಯೋ ಓಕೆ ಇನ್ನಿತ ಈ ವಿಡಿಯೋ ಇಷ್ಟ ಒಂಜಿ ಲೈಕ್ ಮನ್ಪುಲೆ ಬಾಯ್ ಬಾಯ್.